ಒಂಜಿ ಏತ್ ಪೋಡಿ ಸೈಪರಿ. ಅಂಚ ಬಣ್ಣದ ಆಯ ಪಣ್ಣಿನ ಪೂರ ಕೇಳಂದ್ಕುಲ್ಲಾರ ಅಪ್ಡಿ. Good morning. ಏತ್ ಪಕ್ಕ ಟೋನ್ ಚೇಂಜ್ ಮಲ್ತೆ. ಈ ದೂರ. ಯಾನ್ ಮೈಸೂರುಗು ಮೈಸೂರು ಪರ್ದು ಕನಪೆ ಸಚ್ಚಿಗೆ ಲಾಯ್ಕ್ ಆಪುಂಡು. ಉಂದು ಒಂಜಿ ವ್ಯಕ್ತಿನ ಅಕಲ್ ತಪ್ಪವನ ಅಸ್ತ್ರ. ದೆ ದೇನು ಇಂಚ ತೆತ್ತಿದೆ ದೆ ಇಂಚ ಮೂಸೋಡು ಚಾಕ್ಲೇಟ್ ಬರಿ ಮಾಡ. ಈ ಅಪ್ಪ ಅಂತೀನಿ. ಆರಟ್ಟು ಪ್ರಾಯದ ಎಂತು ಪೋಪಿನನೆ ಸೈಯಡಂಚಿ ಐತ ಒಟ್ಟಿಗೆ ಆ ಮುಗ್ಧ ಬಾಲಕೆಲ್ಲ ಒಂಜಿ ಪರ್ಯಾಯ ತಂದು ಪಣಯರ.